ನಮ್ಮ ಯಾಪಲ ನಮ್ಮ ಜೋಕ್ಲೇನು ಕುಡರಿನ ಜೋಕ್ ನೋಡಿ ಕಂಪೇರ್ ಮಾಡ್ತಾರೆ ಬಲ್ಲಿ ಅವ ಈ ಮೂವಿ ಶೋಕ್ ಎಕ್ಸ್ಪ್ಲೇನ್ ಮಾಡ್ತೇವೆ. ಸೊ ಯೂತ್ಗೆ ಬೇಕಾದ ಮೂವಿ ಆ್ಯಂಡ್ ಯೂತ್ಗಿಂತ ಜಾಸ್ತಿ ಪೇರೆಂಟ್ಸ್ ನೋಡಬೇಕು. ಸೊ ಪೇರೆಂಟ್ಸ್ ಏನಾಗಿದೆ ಅವರ ಟ್ರೆಡಿಷ್ನಲ್ ಮೆಥಡಲ್ಲಿ ಬೆಳೆದಿದ್ದಾರಲ್ಲ, ಸೊ ಈಗದ ಯೂತಿದ್ದು ಅಂಡರ್ಸ್ಟ್ಯಾಂಡಿಂಗ್ ಏನು ಇರೋದಿಲ್ಲ. ಸೊ ಪೇರೆಂಟ್ಸ್ ನೋಡಿದರೆ ಅವರಿಗೆ ಅವರ ಮಕ್ಕಳ ಜೊತೆಗೆ ಹೇಗೆ ಇಂಟ್ರಾಕ್ಟ್ ಆಗಬೇಕು, ಈಗ ಮೋಸ್ಟ್ಲಿ ಇಟ್ಸ್ ಲೈಕ್ ಫ್ರೆಂಡ್ ಟು ಫ್ರೆಂಡ್ ಇರಬೇಕು. ಸೊ ಆ ಮೆಸೇಜ್ ತುಂಬ ಬ್ಯೂಟಿಫುಲ್ ಆಗಿ ಕನ್ವೆ ಮಾಡಿದ್ದಾರೆ. ಈತ್ ಕಮ್ಮಿ ಟೈಮ್ ಒಂಜಿ ಮಸ್ತ್ ಖುಷಿ ನನಗೆ ಲಾಸ್ಟ್ ಮೂಮೆಂಟಿಗೆ ಕನ್ನಡ ನೀರಂತ ಬರ್ತೇನೆ ಅನ್ನ. ಈಗಿನ ಒಂದು ಮಕ್ಕಳಿಗೆ ಮಾರ್ಕ್ಸ್ ಮುಖ್ಯ ಅಲ್ಲ, ಅದ್ರ ಜೊತೆಗೆ ಪ್ರೀತಿ ಕೂಡ ಮುಖ್ಯ ಅನ್ನೋದನ್ನು ಈ ಸ್ಟೋರಿಯನ್ನು ಬರೆದಂಥವರು ಬಹಳ ಚೆನ್ನಾಗಿ ಸಮಾಜಕ್ಕೆ ಒಂದು ಒಳ್ಳೆಯ ಸಂದೇಶ ಕೊಟ್ಟಿದ್ದಾರೆ. ಜೋಕ್ಲೆಗ್ ಶಿಕ್ಷಣದ ಬೋಡು ಇಲ್ಲಲ್ದಕ್ಕಲ್ಲ ಶಿಸ್ತುಲ ಬೋಡು ಅಂಡ ಶಿಸ್ತು ಅತಿರೇಕ ಅಂಡ ದಾನಾಯ ಪೂರ್ಣ ಬಂದ್ಬಿಡೋ ಒಂದು ಸಂದೇಶ ಉಂಟು. ಬೊಂಬಾಟ್ ಸಿನಿಮಾದ ಒಬ್ಬಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಇನ್ನೀಗ ಕುಡ್ಲದ ಭಾರತ್ ಸಿನಿಮಾಸಿಗೆ ಬೈದೆ. ಬಹುಶಃ ತುಳು ಬೊಕ್ಕ ಕನ್ನಡ ಸಿನಿಮಾದ ಬಿಡುಗಡೆ ಸಮಾರಂಭಗೆ ಏನಿದೆ ಬರ್ಪಿನ ರಿವ್ಯೂ ದೇತನ ನಿಕ್ಲೆ ಮಾತಿರಗಳು ಗೊತ್ತುಂಡು. ಆನೆ ಇನ್ನೊಂದು ಕನ್ನಡ ಟೆಲಿಫಿಲ್ಮ್ದ ಒಂದು ರಿವ್ಯೂ ದೇತನರು ಯಾನಿಡೆಗೆ ಬೈದೆ. ಮೊನಾಲಿಸಾ ಇನ್ ಟ್ರಬಲ್ ಪನ್ಪುನಂಚಿನ ನಮ್ಮ ತುಳುನಾಡದ ಜವನಿರ್ ಮಂದಿನಂಚಿನ ಕನ್ನಡ ಕಿರುಚಿತ್ರದ ಒಂದು ಸ್ಪೆಷಲ್ ಶೋ ಇನಿ ಬ್ಯಾಕ್ ಟು ಬ್ಯಾಕ್ 2 ಶೋ ಹೌಸ್ಫುಲ್ ಉಂಡು. ಸೊ ಐತ ರಿವ್ಯೂ ದೆಪ್ಪೇರು ಬೈದ ಆಲ್ರೆಡಿ ಪ್ಯಾಕ್ ಆತ 2 ಶೋ ಅಲ್ಲ. ಈ ಒಂಜಿ ಮೊನಾಲಿಸಾ ಇನ್ ಟ್ರಬಲ್ ಕನ್ನಡ ಟೆಲಿಫಿಲ್ಮ್ ತೂಯಿನಂಚಿನ ವೀಕ್ಷಕರನ್ನ ಕೊಲ್ಲಿ ಈ ಟೆಲಿಫಿಲ್ಮ್ದ ಬಗ್ಗೆ ದಾದಾಬನ್ ಪೇರಾಕ್ಲೆಗೆ ಇಷ್ಟ ಆಪುಂಡ ಇಜ್ಜ ತೂವೊಂದು ಬರ್ಕ ಬಲೆ ಎಡ್ಡೆ ಸಿನಿಮಾ ಮೊನಾಲಿಸಾ ತೂದು ಬಂದಾಗ ಹೆಂಗೆ ಅನಿಸಿನಿ ಒಂಜೆ ಆ ಮಾತೇರು ನಿಲ್ಲಡ್ಲ ಮೊನಾಲಿಸಾ ಉಲ್ಲಲ್ ಆ ಮೊನಾಲಿಸಾ ನಮ್ಮ ಎಂಚ ತೂವು ನೋಡು ಪಂಡದು ಈ ಮೊನಾಲಿಸಾ ಸಿನಿಮಾ ತೂಪದಿರು ಬೊಕ್ಕ ಬೇತದಾದ ಪಂಡ ನಮ್ಮಿಲ್ಲದ ಜೋಕ್ಲೇನು ಬೇತಿಲ್ಲ ಕಂಪ್ಯಾರಿಸನ್ ಮನ್ಪರ ಬಲ್ಲಿ ಪಂದ್ಮೇಲೆ ಭಾರಿ ಶೋಕ್ ಬೃಂದಾವನ್ ತೂಪದಿರು ಇಡೀ ಹೋಲ್ ಟೀಮ್ ಎಡ್ಡೆ ಹಾರ್ಡ್ ವರ್ಕ್ ಮಾಡಿದ್ರು. ಈ ಸಿನಿಮಾ ಮಲ್ಲ ಮಟ್ಟ ನಮ್ಮ ಗೆಂದಾಂಡ ಈ ಟೀಮ್ ನನಾತ್ ಮಲ್ಲ ಸಿನಿಮಾ ಮನ್ಪುನಂಚಿನ ಚಾನ್ಸಸ್ ಉಂಟು. ಎಡ್ಡೆ ಅವಾರ್ಡ್ ಕೇಳಿ ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಪೊರ್ಲುದ ಒಂಜಿ ಕನ್ನಡ ಮೂವಿ ಎಂಕ್ಲೆಗ್ 45 ನಿಮಿಷ ಎಂಚ ಪೋಂಡುಂದೆ ಗೊತ್ತಾಯ್ಜಿ. ಆ್ಯಕ್ಚುಲಿ ಸ್ಟೂಡೆಂಟ್ಸ್ ನಮಿತ್ ಮಸ್ತ್ ಪ್ರೆಷರ್ ಪಾಡೊಂದು ಪುನಃ ಪೇರೆಂಟ್ಸ್ಗೆ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತೇರು. ಒಂದು ತೂದಾಂಡಲ್ಲ ಪೇರೆಂಟ್ಸ್ ಒಂಚೂರು ಸ್ಟೂಡೆಂಟ್ಸ್ ನಾಕಲ್ನ ಸೂಸೈಡ್ ರೇಟ್ಸ್ ಒಂಚೂರು ಕಡಿಮೆ ಆಪುಂಡು ಆಶಿಸೊಂದಿಲ್ಲ. ಥ್ಯಾಂಕ್ ಯು. ಜೋಕ್ಲೇನ ಎಂಚ ಸಾಂಗ್ ಕೊಡು ಬಂದು ಚಿತ್ರ ಕತೆ ತೊಂದು ತಿರುಳು ಎಪ್ಪತ್ತು ಕೊಡ್ತೇನೆ. ಒನ್ ಆಫ್ ದಿ ಬೆಸ್ಟ್ ಮೂವೀಸ್ ಐ ಹ್ಯಾವ್ ವಾಚ್ಡ್ ಲೇಟ್ಲಿ. ಏನಂದರೆ ಅದರಲ್ಲಿ ಬೇಕಾಗಿರೋಂಥ ಎಲ್ಲ ಎಲಿಮೆಂಟ್ಸ್ ಇತ್ತು. ಕಾಮಿಡಿ, ಸಸ್ಪೆನ್ಸ್, ಇಮೋಷನ್ಸ್, ಮತ್ತು ಇನ್ನೊಂದು ಬೆಸ್ಟ್ ಪಾರ್ಟ್ ಅಂದರೆ ವೈಲೆನ್ಸ್ ಫ್ರೀ. ಅದು ತುಂಬ ಬೇಕಾಗಿರೋದು ಈಗಿನ ಕಾಲದಲ್ಲಿ ಹೆಚ್ಚಿನ ಮೂವೀಸ್ ಹಾಗೆ ಬರ್ತಾ ಇರುವಾಗ. ಮತ್ತು ಇನ್ನೊಂದಂದರೆ ದರ್ ವಾಸ್ ಅ ಮೆಸೇಜ್ ಟು ದಿ ಸೊಸೈಟಿ. ಸೊ ಎಲ್ಲರೂ ಬಂದು ಮಸ್ಟ್ ವಾಚ್ ಮೂವಿ. ವೆರಿ ನೈಸ್ ಮೂವಿ, ವೆರಿ ಸೆನ್ಸಿಟಿವ್ ಟಾಪಿಕ್, ವೆರಿ ವೆಲ್ ಶೋನ್. ಭಾರಿ ಚಂದ ಮಾಡಿ ತೋರಿಸಿದ್ದಾರೆ, ಭಾರಿ ಖುಷಿ. ವೆರಿ ಇಂಪಾರ್ಟೆಂಟ್ ಅಂದರೆ ಪೇರೆಂಟ್ಸ್ ಮತ್ತು ಮಕ್ಕಳು ಡಿಸ್ಟೆನ್ಸ್ ಜಾಸ್ತಿ ಆಗ್ತಾ ಇದೆ. ಸೊ ಆ ಡಿಸ್ಟೆನ್ಸ್ ಕಮ್ಮಿ ಮಾಡಬೇಕು. ಪೇರೆಂಟಿಂಗ್ ಇಸ್ ವೆರಿ ಇಂಪಾರ್ಟೆಂಟ್. ಅಪ್ಪ ಅಮ್ಮನ ಪ್ರೀತಿಲ ಬೋಡು ಜೋಕ್ಲೆ ಬರೋಳ ಬೋಡು ಜೋಕ್ಲು ಎಡ್ಡೆ ಕಲ್ತಂದ್ರೆ ಬರೋಡು. ಅಪ್ಪ ಅಮ್ಮನ ಮರ್ಯಾದಿಲ್ಲ ಓರ್ತೋಡು. ಪ್ರೀತಿ ಉಂಡೆ ಜಂದು ಜೋಕ್ಲೆಗೆ ಗೊತ್ತಾಂಡಲ ಜನ ಅಂಚ ಇತ್ತನಲ್ಲ ಎಟ್ಟೆ ಪ್ರೀತಿ ಉಂಡು ಅಬ್ಮೇರೆಗೆ ಪ್ರೀತಿ ಉಂಡೆ ಜಂದು ಅಕಲ ಮನಸ್ಸಲ್ಲೇ ತೋಜೋಡು ಎಂಗೆ ಗೊತ್ತು ಮಾಡದು ಪ್ರೀತಿ ದಿವನ್ನೆಲ್ಲ ಜಾಸ್ತಿ ಸಾರಿಗೆ ಬಿಡ್ಲೇಕ. ಸೂಪರ್ ಇತ್ತು. ಸೂಪರ್ ಸಮಾಜಗೂ ಒಂಜಿ ಅಪ್ಪ ಅಮ್ಮಗೆ ಒಂಜಿ ಸಂದೇಶ ಕೊರ್ಪನ ಚಿತ್ರ ಒಂಜಿ ಫಿಲ್ಮ್ ದಯಪಂಡ ಒತ್ತಡ ಕೊರ್ರವಲ್ಲಿ ಜೋಕ್ಲೆಗೆ ಪಲ ಅಕ್ಲ ಮಾರ್ಕ್ ಏತದೆ ಪಡ್ ಐಟ್ ಅಕ್ಲೇನು ಮಿತ್ತು ಕೊನಪ್ಪನ ಪ್ರಯತ್ನ ಬರೋಡತ್ತಂದೆ ಅಕ್ಲೆಗೆ ಒತ್ತಡ ಕೊರ್ರವಲ್ಲಿ ಅಕ್ಲೇನು ತಿದ್ದಂಡ ನಮ್ಮ ತೋಂದುಲ್ಲ ಆತ್ಮಹತ್ಯೆ ಮಲ್ಪನ ಅತ್ತನ ಬೇತೆ ನೆಟ್ಟೆ ಆಯ್ಲೆಕ್ಕ ನಿಮ್ಮ ಅರ್ಲ ಬರ್ತಿಲೆ ಕಾಪನ ಒಂದು ಪೂರ ನೆಟ್ಟೆ ನೀವು ತೋಜಪ್ಪ ಅದ್ರ ಬಾರಿ ಪರ್ಲುದ ಪಿಕ್ಚರ್ ಬಂದ ಇಷ್ಟಪಟ್ಟು ಸಮಾಜ ಉದ್ಧಾರಪಣ ಮೆಸೇಜ್ ಉಂಟು ಬೆಸ್ಟ್. ಅಪ್ಪ ಅಮ್ಮ ಭಾರಿ ಇಟ್ಟು ಬೋಡ ಸೂಪರ್ ಇಷ್ಟ ಮಸ್ತ್ ಶೋಕ್ ಆಯ್ತಾನೆ. ಕಾಮಿಡಿ ಬೊಕ್ಕ ಸ್ಟೋರಿ ಪೂರೇಟ್ ಅವೇ ಪನ್ನ ಪೇರೆಂಟ್ಸ್ ನಕ್ಲೆಗ್ ಇಂಚಿನ ಜೋಕ್ಲೇನು ಇಂಚ ಇದು ಅನ್ಪಡು ನಕ್ಲ ಮನಸ್ಸಿದ ಅನ್ನು ಗೊತ್ತಾದ ವಿಷಯ. ಭಾರಿ ಪರ್ಲದ ಮೂವಿ, ಗುಡ್ ಮೆಸೇಜ್, ಗುಡ್ ಕಾನ್ಸೆಪ್ಟ್. ಎಡ್ಡೆ ಆಯ್ತು ನೈಸ್ ಸರ್ ಎಡ್ಡೆ ಅದನ್ನು ಬೇಚಾರ ಲೈಕ್ ಅದನ್ನು ಮಾತ ವಿಶೇಷ ಒಂಜಿ ಡ್ಯಾನ್ಸ್ ಎಲ್ಲ ಲೈಕ್ ಅದನ್ನು ಬಾಕಿದ ಇರ್ನ ಕಾರ್ಯಕ್ರಮ ಸಟ್ಟಿಂಗ್ ಬರಲ್ಲ ಕರೆಕ್ಟ್ ಆತನಿ ಅಂಚದು ಪಣ ಜನಲ ಫುಲ್ ನಾನು ಅಂಚನೆ ಈ ಟಾಕ್ಸ್ ಮೂಜಿ ಶೋ ಉಂಡಿಗೆ ಆ ಮೂಜಿ ಶೋಗ್ಲ ಫುಲ್ ಒಂದು ಜನ ಆಡಿ ಅಂಚನೆ ಆ ದೇವರಿ ನಿಕ್ಲೇನೆ ಫುಲ್ಲು ಏದು ಮಾತಾಯ್ತು ಯಾಕೆ ಮಾತ್ರ ಆಗ್ಲೇನೆ ಸುಖ ಸಂಪತ್ತು ಆರೋಗ್ಯ ಸೌಭಾಗ್ಯ ಕೊರಡೆ ಬಂದು ದೇವರೇ ಪ್ರಾರ್ಥನೆ ಮತ್ತು ಎಂಗ್ಲು ಇದ್ದಾಡುವ ಭಾರಿ ಸ್ಪೆಷಲ್ ಅವೇ ಜೋಕ್ಲ ಬಗ್ಗೆ ಪೂರ ಪಪ್ಪ ಅಮ್ಮ ಒಂಚೂರು ತೆರಿಯೋನಾಡು ಮನಸ್ಸು ಏನ ಉಂಡು ಮತ್ತು ಒಂಚೂರು ಗೊತ್ತಾಗ್ಬಿಡತ್ತೆ ಅಂಚ ಮಾತಾಡ ಬತ್ತು ತೂವಾಡಂದು ಭಾರಿ ಶೋಕದ ಒಂದು ಪಿಕ್ಚರ್ ಮೊನಾಲಿಸಾ ಒಂದು 3/4 ಗಂಟೆದ ಸಿನಿಮಾ. ಭಾರಿ ಶಾರ್ಟ್ ಫಿಲ್ಮ್ ಅವು ಆ್ಯಕ್ಚುಲಿ ಭಾರಿ ಶೋಕ್ ಮಂದಿರಿ ದಯ ಶೋಕ್ ಮಂದಿರ ಬಂದು ಒಂಜಿ ಫಸ್ಟ್ ಟೀಮ್ ಒಂಜಿ ಭರವಸೆದ ಟೀಮ್ ಬರೋಲಿ ನೆಕ್ಸ್ಟ್ ಫ್ಯೂಚರ್ಗೆ ಒಂದು ಎಡ್ಡೆ ಫಿಲ್ಮ್ ಕೊರ್ಪುನಂಚಿದ ಒಂಜಿ ಟೀಮ್ ಅಂಚದಪ್ಪನಾಗ ಈ ಸಿನಿಮಾ ಒಂಜಿ 2 ದಿನ ನಮ್ಮ ಭಾರತ್ ಮಾಲ್ಡ್ ಶೋ ಅವನು ಮಾತೆಲ್ಲ ಬತ್ತು ತೂಲೆ ಸಪೋರ್ಟ್ ಮಂಪ್ಲೆ ಭಾರಿ ಶೋಕ್ ಉಂಟು ನೀಟ್ ಒಂಜಿ ಸಿನಿಮಾ ತೂಲೆ ಮಾತೆಲ್ಲ ಸಪೋರ್ಟ್ ಮಂಪ್ಲೆ ಮಸ್ತ್ ಸೂಪರ್.
ನಿಜವಾಗ್ಲೂ ಒಳ್ಳೆ ಪ್ರಯತ್ನ ಮಾಡಿದ್ದಾರೆ, ತುಂಬ ಚೆನ್ನಾಗಾಗಿದೆ, ಒಳ್ಳೆ ಸಂದೇಶ ಇರುವಂತಹ ಸಿನಿಮಾ. ಇಂತಹ ಸಿನಿಮಾಗಳು ಇನ್ನಿನ್ನೂ ಬಂದು ಸಭಿಕರಲ್ಲಿ ಎಜುಕೇಟಿವ್ ಆಗಿ ಮೂಡಿಸಬೇಕು ಅಂತ ಹೇಳಿ ಇಷ್ಟಪಡ್ತೇನೆ. ಆಲ್ ದ ಬೆಸ್ಟ್. ನವೀನ ಆ್ಯಕ್ಟ್ ಭಾರಿ ಕ್ಲಾಸ್ ಅದು ವಿಶೇಷ ಅದು ಭಾರಿ ಬರಲೋದು ಆ್ಯಕ್ಟ್ ಮಾಡ್ತದೆ. ಸೋಕಾದನ್ ಸರ್ ಮಸ್ತ್ ಪ್ರತಿಯೊರೆಲ್ಲ ಬತ್ತೆ ತೂಪುನ ಜಿತ್ನ ಈ ಸಮಾಜಕ್ಕೆ ಬೋಡೆತ್ನ ಜಿತ್ನ ಸ್ಟೋರಿ ಪ್ರತಿಯೊರೇನಲ್ಲ ಆ್ಯಕ್ಟಿಂಗ್ ಮಾತ್ರ ಮಸ್ತ್ ಸೂಪರ್ ಆತನು. ಕತೆ ಅಂತೂ ಮಸ್ತ್ ಸೂಪರ್ ಕತೆ, ಬೋಡೆತ್ನ ಸಮಾಜಕ್ಕೆ ಬೋಡಪ್ಪನ ಜಿತ್ನ ಕತೆ ಪ್ರತಿಯೊರ್ಲೆ ತೂಪುನ ಜಿತ್ನ ಮೂವಿ. ಹೆಂಗಲಿ ನನ್ನೆಲ್ಲ ಒಂಚೂರು ಅರ್ಧ ಗಂಟೆ ಇತ್ತು, ನಾನು 3 ಗಂಟೆದ ಶೋ ಆಪನ್ 100 ಗ್ಯಾರಂಟಿ ಪಕ್ಕ ಅಲ್ಟಿಮೇಟ್. ವೆರಿ ಬ್ಯೂಟಿಫುಲ್ ಕಾನ್ಸೆಪ್ಟ್ ಅನ್ನೋಲಿ ಇತ್ತದ ಕಾಲ ವೆರಿ ಇಂಪಾರ್ಟೆಂಟ್ ದಾಪನಾಗ ನಮ್ಮ ಇಲ್ಲದ ಕಳ್ಳ ಪಾತೆರ್ರೆ ಏತ್ ಮುಲಾಜಿದ್ದು ಮನಸಾರೆ ಪಾತೆರು ನಮ್ಮ ಉಲ ದೀಪ ಅವೇನು ಮನ್ಪೆರೆ ಬಲ್ಲಿ ಸೇಮ್ ಪೇರೆಂಟ್ಸ್ ನಕ್ಲಲ್ಲ ಒಂಜಿ ಪೇರೆಂಟ್ಸ್ ಬಂದತ್ತು ಒಂಜಿ ದೋಸ್ತ ನಕ್ಲೆಲ್ಲ ಒಪ್ಪೋಡು ನಮ್ಮ ಫ್ರೆಂಡ್ಶಿಪ್ಲಾಗ ಒಪ್ಪೋಡು ಎಡ್ಡೆ ಬಾಂಡ್ ಇತ್ತು ಮಾತ್ರ ಇತ್ತದ ಕಾಲೋಡು ನಮ್ಮ ಕಾವಡು ಫ್ಯಾಮಿಲಿಗೆ ಆವಡು ವೆರಿ ಇಂಪಾರ್ಟೆಂಟ್ ಪನೋಲಿ. ಆ್ಯಂಡ್ ಅವೆನ್ ಮನಸ್ಸಿಡ್ ದೀಪ ನಡೆದು ಪಾತೆರ್ದು ನಮ್ಮ ಸೌಟ್ ಮನ್ಪುನ ಎಡ್ಡೆ ಆ್ಯಂಡ್ ಒಂದು ಇಂಪಾರ್ಟೆಂಟ್ ಇತ್ತು ಆ್ಯಕ್ಚುಲಿ ದಯಪನ ಎತ್ತೋ ಪನ್ಪುಜ ಅಂದ ಅದು ಆಪುಣಂದು ఒక ಸಿನಿಮಾ ಬತ್ತು ತೂಲೆನೆಗ್ಲು. ಆ್ಯಂಡ್ ವಿಶಿಂಗ್ ಆಲ್ ದ ಹೋಲ್ ಟೀಮ್ ಯೂತ್ ಸಕ್ಸಸ್, ಯಂಗ್ಸ್ಟರ್ಸ್ ಎಸ್ಪೆಷಲಿ ಇತ್ತದ ಜೆನ್ಜಿ ಅಂದು ಪನ್ಪ ಅಂಚಿನಕ್ಲೆಗೆ ಒಂದು ಬೋರ್ಡು ಎಲ್ಲೆಲ್ಲ ವಿಷಯಕ್ಕೆ ಮನಸ್ಸು ದೀದಿ ಅವು ಬೊಚ್ಚಿ ಮನಸ್ಸು ದಾದೊಂಡು ಪಾತಿರ್ಲಿಲ್ಲ ತಗಳ್ದ ಸಾಲ್ವ್ ಮನ್ಪೋಲಿ ಪನ್ಪೆನ ಒಂಜಿ ಮಾರಲ್. ನಮ್ಮ ಇಲ್ಲದ ಒಂಜಿ ಪೊಪ್ಪ ಅಮ್ಮಗೊಂಜಿ ಒಂದು ಜೋಕ್ಲೇನ ಎಂಚ ಜೀವ ನೋಡು ಪನ್ಪುನ ಒಂಜಿ ಎಂಚ ಬೆಳವಣಿಗೆ ಮಲ್ಪೋಡು ಎಂಚ ಒಂಜಿ ಕಾಲೇಜಿದ ವಿಷಯ ಆಡಬೇಕು ಒಂಜಿ ಒಂದು ಬಾರಿ ಒಂಜಿ ಸ್ಟೋರಿ ಬಾರಿ ಎಡ್ಡೆ ಉಂಡು ಮಾತೆಲ್ಲ ತೂಪ ಒಂದು ಸ್ಟೋರಿ ಅಂಚಿನ ನನಾತೊಂದು ಇದು ನಮ್ಮ ಸೂಪರ್ ಸೂಪರ್. ಜೋಕ್ಲೆಗ್ ಶಿಕ್ಷಣದ ಬೋಡು ಇಲ್ಲಲ್ದಾಗಲ ಶಿಸ್ತುಲ ಬೋಡು ಅಂಡ ಶಿಸ್ತು ಅತಿರೇಕ ಅಂಡ ದಾನಾಯ ಪೋಡು ಬಂದು ಒಂಜಿ ಸಂದೇಶ ಉಂಡು. ಒಟ್ಟು ಜೋಕ್ಲೆನ ಪ್ರೀತಿಲ ಬೋಡು ಗೌರವಲ ಬೋಡು ಶಿಸ್ತುಲ ಬೋಡು ಅಂಚ ಅತಿರೇಕ ಅಂಡ ದಾನಾಯ ಪೋಡು ಬಂದು ಒಂಜಿ ಸಂದೇಶ ಕೊಡ್ತು ಒಂದು ಎಡ್ಡೆ ಅವಾರ್ಡ್ ಬಂದರೆ ಅಂಕಲ ಶುಭ ಹಾರೈಕೆ. ಸ್ಪೆಷಲ್ ಪಂಡ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು ಅಂಚೆನಿ ಈತ್ ಕಮ್ಮಿ ಟೈಮ್ ಒಂಜಿ ಮಸ್ತ್ ಖುಷಿ ನನಗೆ ಲಾಸ್ಟ್ ಮೂಮೆಂಟಿಗೆ ಕನ್ನಡ ನೀರಂತ ಬರ್ತನೆ ಅನ್ನ ಭಾರಿ ಶೋಕದ ಒಂಜಿ ಸಿನಿಮಾ ತೂಯಿನ ಒಂಜಿ ಅನುಭವ ಅಂಡು 3/4 ಗಂಟೆ ನಮ್ಮನ್ನು ಒಂಜಿ ಗಟ್ಟಿ ಕುಲ್ಲಾಂಡು ಬೃಂದಾವನ್ ಶೆಟ್ಟಿ ಭಾರಿ ಶೋಕದ ಒಂಜಿ ಡೈರೆಕ್ಷನ್ ಮಂತ್ 3/4 ಗಂಟೆ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತೀರಿ. ಹೆಂಗೆ ಮಸ್ತ್ ಇಷ್ಟ ಅಂడి ಈ ಸಿನಿಮಾ ದಾಯ್ ಬಂಡ ನೆತ್ತ ಕ್ಯಾಮರಾ ವರ್ಕ್ ಅವಾರ್ಡ್ ಮ್ಯೂಸಿಕ್ ಅವಾರ್ಡ್ ಎಡಿಟಿಂಗ್ ಅವಾರ್ಡ್ ಪೂರ ಜನ ಭಾರಿ ಎಡ್ಡೆ ಮಲ್ದಿರು. ಇಟ್ಲ ಜೋಸೆಫ್ನ ಪಾತ್ರ ಮಾತ್ರ ಕಾರ್ತಿಕ್ ರಾವಣ ಒಂಜಿ ಆ್ಯಕ್ಟಿಂಗ್ ಮಸ್ತ್ ಇಷ್ಟ ಅಂಡು ಅಂಚ ಬಂದು ಒರಿಯನ ಆ್ಯಕ್ಟಿಂಗ್ ಬಗ್ಗೆ ಬಂದೊಂಜಿ ಪೂರ ಕಲಾವಿದೆಲ್ಲ ಭಾರಿ ಸೋಕರು ಮಲ್ತಿರು. ದಾದ ಬಂಡ ಒಂಜಿ ನಮ್ಮ ಜೋಕ್ಲನ್ನು ಮೋಕೆ ಕೊರೋಡು ಜೋಕ್ಲನ್ನು ಆಯ್ನಾತ್ ಒತ್ತಡ ಕೊರಂಡ ಜೋಕ್ಲು ತತ್ತದು ಹೋಗ್ಬೇರು ಅಂದೆ ಒಂಜಿ ಪೇರೆಂಟ್ಸ್ಗೆ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು. ಖಾಲಿ 3/4 ಗಂಟೆ ಭಾರಿ ಒಂಜಿ ಸೋಕದ ಸಿನಿಮಾ ಕೊಡ್ತೀರಿ. ನನ್ನ ಮಿತ್ತಿಗೆ ಈ ಜೋಕುಲು ಭಾರಿ ಸೋಕುಡು ಒಂಜಿ ಎಡ್ಡೆ ಸಿನಿಮಾ ಇರ್ತೀರಿ ಮಿತ್ತಿಗೆ ಮಲ್ಲ ಸಿನಿಮಾ ಮುಗಿದ ನಿರೀಕ್ಷೆ ಮಲ್ಪೊಲಿ ಸೊಲ್ಮೇಲು 100% ನನ್ನ ಅದು ಮಲ್ಲ ಮಟ್ಟ ಮೂವಿ ಮಾತ್ರ 100% ಸಕ್ಸಸ್ ಆಪುಂಡು ಗ್ಯಾರಂಟಿ. ಮಸ್ತ್ ಎಡ್ಡೆ ಆತ ಖುಷಿ ಆತನು ಶೂಟ್ ಪಕ್ಕ ಆ್ಯಕ್ಟಿಂಗ್ಲ ಎಡ್ಡೆ ಆತಂಡು ಅಂಚೆನಿ ಕ್ಲಿಯರಿಟಿ ಪೂರ ಬಸ್ ಸೂಪರ್ ಆತನು. ವೆರಿ ಗುಡ್ ವೆರಿ ಗುಡ್. ತುಂಬ ಮೆಸೇಜ್ ಇತ್ತು, ಒಳ್ಳೆ ಮೆಸೇಜ್ ಇತ್ತು. ಮಾರಲ್ ಈಸ್ ಟು ಟೇಕ್ ಕೇರ್ ಆಫ್ ದ ಚಿಲ್ಡ್ರನ್ ಥ್ರೂ ಔಟ್ ಆಸ್ ಎ ಪಾರ್ಟ್ ಆಫ್ ದ ಥಿಂಗ್ ಒಳ್ಳೆ ಭಾರಿ ಒಳ್ಳೆ ಮೂವಿ ಓವರ್ ಆಲ್ ಎಡ್ಡೆತ್ತನು ಮೂವಿ ಎಡ್ಡೆತ್ತನು ಬೋರ್ ಅಂದ ಆತಿಜಿ ಬೊಕ್ಕ ಮೆಸೇಜ್ ಎಡ್ಡೆತ್ತನು ಮೂವಿದ ಮೆಸೇಜ್ ಪಂಡ ಜೋಕ್ಲೆ ಏಪಲ ಪ್ರೆಷರ್ ಬಾಡ್ರೆ ಬಲ್ಲಿ ಅಕ್ಲೇನ ಫ್ಯೂಚರ್ ಅಕ್ಕಲೆ ತೋನುಂಡು ಪಂಡ ಪ್ರೆಷರ್ ಬಾಡ್ರೆ ಬಲ್ಲಿ ಬೊಕ್ಕ ಇಂಚ ಪಂಡ ಮಸ್ತ್ ಪ್ರೆಷರ್ ಬಾಡ್ರು ಇತ್ತೆತ್ತ ಅಕ್ಲೆಗೆ ಜೋಕ್ಲೆಗೆ ಒಂತ ಭಂಗ ಆಪುಡು ಪಂಡ ಓದರ ಅವಾರ್ಡ್ ಅಕ್ಕಲು ಅಕ್ಲೇನ ಫ್ಯೂಚರ್ ತೋನುಡು ಬಂದ ಅಕ್ಕಲು ಅಕ್ಲೇನ ಲೈಫ್ ಅಕ್ಕಲೆ ತೂಪೇರು ಅಂಚ ಲಿಂಕ್ ಉಂಟು ಲಾಸ್ಟ್ ಗೊತ್ತಾಗ್ಬಿಡು ಪೂರ ಅವು ಮೂವಿ ಪಂಡೈತ ಪೂರ ಗೊತ್ತಾಗ್ಬಿಡು ಅಂಚ ಶೋಕೊಂಡು ಮೂವಿ ಓವರ್ ಆಲ್ ಶೋಕೊಂಡು ಮೂವಿ. ಮೊನಾಲಿಸಾ ಇನ್ ಟ್ರಬಲ್ ಬಟ್ ನನ್ನ ಡೈರೆಕ್ಟರ್ ಟ್ರಬಲ್ ಡಿಜೆ ದಯಪಂಡು ಒಂಜಿ ಫ್ಯಾಮಿಲಿ ಸಪೋರ್ಟು ನನ್ನ ಪಪ್ಪನೇ ಪ್ರೊಡ್ಯೂಸರ್ ಮತ್ತು ಮಸ್ತ್ ಅವ್ರ ಸಪೋರ್ಟು ಅವ್ರನ್ನ ಓಡಾಟಿಗೆ ಅಂಚಿನಂತೂ ನಂಕ್ಲ ಖುಷಿ ಆಗ್ಬೋದು ಒಂಜಿ ಫ್ಯಾಮಿಲಿ ಬ್ಯಾಕ್ಗ್ರೌಂಡ್ ಅದು ಸಪೋರ್ಟ್ ಇತ್ತಿಲ್ಲ. ಅದು ಸಬ್ಜೆಕ್ಟ್ದ ವಿಷಯ ಬರ್ತಾ ಹಿಂಗೆ ಮಸ್ತ್ ಇಷ್ಟ ಏನೇ ಮ್ಯೂಸಿಕ್ ಕಿಶೋರ್ ಶೆಟ್ಟರ್ನ ಅಲ್ಟಿಮೇಟ್ ಮ್ಯೂಸಿಕ್ ಎಡಿಟಿಂಗ್ ನಮ್ಮ ಬನತ್ ಎಡಿಟ್ರೆ ಶೋಕ್ ಮಲ್ದೇರು ಪ್ರತಿಯೊರಿ ಪರ್ಫಾರ್ಮೆನ್ಸ್ ಎಡ್ಡೆ ಮಲ್ದಿರು ಆ ಬಾಲ ಎಡ್ಡೆ ಮಲ್ದಾಲೆ. ಮೊನಾಲಿಸಾ ಟ್ರಬಲ್ ಇನ್ ನನಾತ್ ಆಗಲಿ ಮಲ್ಲ ಮೂವಿ ಮಲ್ಪಾಡು ನಾನೂರಿ ತುಳುಕೋರಿ ಹೊಸ ಡೈರೆಕ್ಟರ್ ಬರಡಂತ ಕೇಳೋದಿಲ್ಲ. ಥ್ಯಾಂಕ್ ಯು. ಸೂಪರ್ ಸೂಪರ್ ಡೂಪರ್ ಎಡ್ಡೆ ಉಂಡು ಪೂರ ಅಪ್ಪ ಅಮ್ಮನಕಲು ತೂಪಿ ನನ್ನೆ ಪಿಕ್ಚರ್ ಎಡ್ಡೆ ಆತು. ಸ್ಪೆಷಲ್ ಬಂಡ ಲಾಸ್ಟ್ ಒಂದು ಎಡ್ಡೆ ಇನ್ಫಾರ್ಮೇಟಿವ್ ಆದಿತ್ತಂಡೆ ಈ ಮಾರ್ಕ್ಸದ ಬಗ್ಗೆ ಆವಡ ಐತ ಬಗ್ಗೆ ಆವಡ ನನ್ನ ಇಂಚಿಂದ ಮೂವಿ ಬರೋಣ ನನಗೆ ಸೂಪರ್ ಇತ್ತು. ಸೂಪರ್ ಟೆಲಿಫಿಲ್ಮ್ ಮಾತ ಒಂಜಿ ಕುಟುಂಬ ಸೇರ್ದು ತೂಪುನಂಚಿನ ಪಿಕ್ಚರ್ ಮಾತೆರ್ಲ ಬತ್ತದು ನೇನು ತೂಲೆ ಸೂಪರ್ ಉಂಡು ಒಂಜಿ ಸಾಮಾಜಿಕವಾದಲ ಮಾತ ಒಂಜಿ ಸರಿಯಾಗಿ ಒಂಜಿ ಇಲ್ಲಗೊಂಜಿ ಜೋಕ್ಲು ಎಂಚ ಫ್ಯಾಮಿಲಿ ಒಂಜಿ ಎಂಚ ಉಪ್ಪೋಡು ಜೋಕ್ಲಿನ ವಾ ರೀತಿ ಟ್ರೀಟ್ ಮಾಡ್ಕೊಡು ವಾ ರೀತಿ ಸ್ಕೋರೇ ಮಲ್ಲ ಮುಖ್ಯ ಆಯ್ತು ಐನೊಟ್ಟಿಗೆ ಮಾತ ಉಪ್ಪೋಡು ಒಂದು ಪಂಪಿನ ಅಂಚಿನ ಒಂಜಿ ನಿಜವಾಯಿನ ಒಂಜಿ ಈ ಪಿಕ್ಚರ್ಡು ಮೂಡು ಬೈದಿಂಡು ಅಂಚ ಅದು ಮಾತ ನಮ್ಮ ತುಳುನಾಡದ ಜನಕ್ಕಳು ಮಾತೆಲ್ಲ ಬತ್ತು ತೂವೋಡು ಒಂದು ಪಂಪಿನ ಎಣ್ಣ ಒಂಜಿ ಇಚ್ಛೆ ಖುಷಿ. ಆಲ್ ದಿ ಬೆಸ್ಟ್. It was so good and relatable to us as a student. It was nice.
ಮಸ್ತ್ ಶೋಕ್ ಇತ್ತಂಡು ಇಂಚೇನೆ ಮೋರ್ ಫಿಲ್ಮ್ಸ್ ಬರಡುಂದು ಹೋಪ್ಸ್ ಇಕ್ಕೊಂಡು ಸಜೆಷನ್ ಮಸ್ತ್ ಶೋಕ್ ಇತ್ತಂಡು ಲಾಸ್ಟಿಗೆ ಒಂಜಿ ಸ್ಟೋರಿ ಒಂಜಿ ಇನ್ಫಾರ್ಮೇಷನ್ ತಿಕ್ಕದು ಎಂಕ್ಲಿಗೆ ಅದು ಪಂಡ ಇಂಚ ಉಪ್ಪೋಡು ಜೋಕುಲ್ನೊಟ್ಟಿಗೆ ಇಂಚ ಉಪ್ಪೋಡು ಪ್ಯಾರೆಂಟ್ಸ್ಗೆ ಇಂಚ ಇನ್ಫಾರ್ಮೇಟಿವ್ ಇತ್ತಂಡು ಸೊ ರಿಯಲಿ ಎಂಜಾಯ್ಡ್ ಇಟ್. ಹಾಯ್ ಸೂಪರ್ ಇತ್ತಂಡು ಎನ್ನ ಓನ್ ಫ್ರೆಂಡ್ ಮಂತಿನಿ ಮೂವಿ ವಿನುತ ಆ್ಯಂಡ್ ಮಸ್ತ್ ಪ್ರೌಡ್ ಆವೊಂದುಂಡು ಎಂಕ್ ಬುಕ ಮಸ್ತ್ ರಿಲೇಟಬಲ್ ಉಂಡು ನಮನ ಪಪ್ಪ ನಮನ ಮಸ್ತ್ ಪ್ರೀತಿ ಆಪುಂಡು ಬುಕ ನಮ್ಮ ಚೂರು ಬುಲ್ತಲ್ಲ ನಮ್ಮ ಬುಲ್ತಾ ಇಟ್ ವಾಸ್ ಆ್ಯಕ್ಚುಲಿ ಸೂಪರ್ ಮೂವಿ. ಪೇರೆಂಟ್ಸ್ ವಾಚ್ ಮಲ್ಪೋಡಾಯಿನ ಆ್ಯಕ್ಚುಲಿ ಪ್ರೆಷರ್ ಬಂದಿಪ್ಪಡತ್ತೆ ಎಕ್ಸಾಮ್ ರಿಸಲ್ಟ್ ಮತ್ತು ಬಂದು ಸೊ ಆ್ಯಕ್ಚುಲಿ ಪೋಡಾಯಿನ ಮೂವಿ ಆಯಿತು. ಟೀಚರ್ಸ್ಲ ಚೂರು ವಾಚ್ ಅನ್ಕೋರು ನಮನ ಇಡೀ ಬರೋದಿಲ್ಲ. It's a really good movie. Parents with children should watch this movie. And Namma classmate has acted as a heroine, lead actress here. It's a proud issue for us. So wishing the best for the team. ಶೋಕ್ ಆತನ ಬೃಂದಾವನ್ ಫಸ್ಟ್ ಮಂತಿನ ಒಂಜಿ ಶಾರ್ಟ್ ಫಿಲ್ಮ್ ಭಾರಿ ಶೋಕ್ ಆಗ್ತದೆ ಇತ್ತದ ಒಂಜಿ ಸಮಾಜಕ್ಕೆ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು ತೂವಲ್ಲಿ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತ್ರ ಖುಷಿ ಅಂತ ಆತ ಎಡ್ಡೆ ಅಂಡ್ ಭಾರಿ ಖುಷಿ ಅಂದ್ ನಲ್ಲಾತ ಎಡ್ಡೆ ಮನ್ಪುನ ಅಂಚಿನ ಭಾಗ್ಯ ಕೊರು ಫಿಲ್ಮ್ ಸರ್ ತುಂಬ ಚೆನ್ನಾಗಿ ಮಾಡಿದ್ದಾರೆ ಹುಡುಗರೆಲ್ಲ 100 days ಗ್ಯಾರಂಟಿ. ಸ್ಪೆಷಲ್ ಉಂಟು ಮಕ್ಕಳಿಗೆಲ್ಲ ಮೆಸೇಜ್ ಉಂಟು ಪೇರೆಂಟ್ಸ್ಗೆಲ್ಲ ಒಳ್ಳೆ ಮೆಸೇಜ್ ಕೊಟ್ಟಿದ್ದಾರೆ. ಎಡ್ಡೆ ಮೆಸೇಜ್ ಉಂಡು ಫ್ಯಾಮಿಲಿ ಬತ್ತದ ತೂಪಿನ ಐತದ ಪುರ ಜೋಕುಲ್ನ ಪುರ ಕೆಲ ಒಂದು ಪುಂಡತೆ ಐತ ಎಡ್ಡೆ ಮೆಸೇಜ್ ಉಂಡು ಬೃಂದಾವನ್ ಶೆಟ್ಟಿ ಎಡ್ಡೆ ಮೆಸೇಜ್ ಕೊಡ್ತೇರು. ಆಲ್ ದಿ ಬೆಸ್ಟ್. ಆ್ಯಕ್ಟಿಂಗ್ಲ ಸಾಂಗ್ಲ ಎಡ್ಡೆ ಆತನ ಪೂರ ಎಡ್ಡೆ ಆತನ ಒಂದು ದಾದೊಂದು ಪಂಡ್ರೆ ಜಾತ್ ಎಡ್ಡೆ ಆತನ ಬೊಕ್ಕ ಒಂದು ಮಸ್ತ್ ಸಾಂಗ್ ಪೂರ ಅವಲಿ ಪೂರ ಎಡ್ಡೆ ವೆರಿ ನೈಸ್. ಎಡ್ಡೆ ಮೆಸೇಜ್ ತಿಕ್ಕದಂಡು ಜೋಕ್ಲೇನು ಜಾಸ್ತಿನ ಮಾರ್ಕ್ಸ್ಗೆ ಡಿಪೆಂಡ್ ಮಲ್ಪರೆ ಬರಲಿ ಇಂಚಲ ಮೊಕ್ಕೆ ಕೊರೋಡು ಎಡ್ಡೆ. ಆಲ್ ದಿ ಬೆಸ್ಟ್. ತೂದು ಮಸ್ತ್ ಎಮೋಷನಲ್ ಟಚ್ ಆ್ಯಂಡ್ ಫಾದರ್ ಡಾಟರ್ ಬಾಂಡಿಂಗ್ ಆ್ಯಂಡ್ ಇತ್ತದ ಕರೆಂಟ್ ಜನ್ರೇಷನ್ಗೆ ಒಂದು ಇಂಚಿನ ಒಂಜಿ ಟೆಲಿಫಿಲ್ಮ್ ಬೋರ್ಡು ಮಾತೆಲ್ಲ ಬತ್ತೂಲೆ ಎಸ್ಪೆಷಲಿ ಪೇರೆಂಟ್ಸ್ ಅವಾರ್ಡ್ ಯಂಗ್ ಜನ್ರೇಷನ್ ಮಾತೆಲ್ಲ ಬತ್ತು ಓಡು ಆ್ಯಂಡ್ ದಿಸ್ ಇಸ್ ಹೊಸ ಟೀಮು ಏಪಲ ಸಪೋರ್ಟ್ ಮಾಡ್ಲೆ ಹೊಸ ಟೀಮಿಗೂ ಆ್ಯಂಡ್ ಮಾತೆಲ್ಲ ಬಲೆ ಥ್ಯಾಂಕ್ ಯು ಸೋ ಮಚ್. ಮೂವಿ ಬಾರಿ ಶೋಕ್ ಇತ್ತೇನೆ ಮೂವಿದ ಒಂಜಿ ಕಾನ್ಸೆಪ್ಟ್ ಮಸ್ತ್ ಸೂಪರ್ ಇತ್ತು ಯಾಪಣ್ಣ ನಮ್ಮ ಯಾಪಲ ನಮ್ಮ ಜೋಕ್ಲೇನು ಕುಡರಿನ ಜೋಕ್ ನೋಡಿ ಕಂಪೇರ್ ಮನ್ಪೇರ ಬಲ್ಲಿ ಅವಂಜಿ ಮೂವಿಡ್ ಶೋಕ್ ಎಕ್ಸ್ಪ್ಲೇನ್ ಮಾಡ್ತೇರು ದಾದಾಪುನ್ ಕಂಪೇರ್ ಮಾಡ್ತಾನ ಎಕ್ಸ್ಪೆಕ್ಟೇಷನ್ ದೀದಿತ್ತ ಫ್ರೆಂಡ್ಸ್ ಆನೆಗಳು ಬಟ್ ಆ ಎಕ್ಸ್ಪೆಕ್ಟೇಷನ್ ರೀಚ್ ಆತು ಅವು ಕ್ರಾಸ್ ಆತಂಡು ಭಾರಿ ಶೋಕದ ಮೂವಿ ಮಾತ ಬತ್ತು ತೋಡು ಫ್ಯಾಮಿಲಿ ತಗೊಳ್ಳಿ ಬತ್ತದೊಂಡ ಭಾರಿ ಅಡ್ಡ. ಥ್ಯಾಂಕ್ ಯು. ಮೊನಾಲಿಸಾ ಟ್ರೇಲರ್ ತೂದೆ ನಮ್ಮ ಟ್ರಬಲ್ಗೆ ಬೂರ್ದಿತ್ತ ಇನ್ನು ಸಿನಿಮಾ ತೂಯಾನು ಮಸ್ತ್ ಶೋಕ ಆದ ಬೈದುಂಡು ಎಡ್ಡೆ ಕತೆ ಉಂಡು ಇಮೋಷನ್ ಉಂಡು ಕಾಮಿಡಿ ಉಂಡು ಸ್ಟೋರಿ ಉಂಡು ಅವತ್ತಂದು ಎಡ್ಡೆ ಮೆಸೇಜ್ಲ ಕೊಡ್ತಾರೆ ನಮ್ಮ ಯಂಗ್ ಯೂತ್ಸ್ನಕ್ಲಿಗೆ ಬೊಕ್ಕ ಮಾತ ಪೇರೆಂಟ್ಸ್ನಕ್ಲಿಗೆ ಖಂಡಿತ ಮಾತೆರ್ಲ ಬತ್ತು ಸಿನಿಮಾ ತೂಲೆ ಸಪೋರ್ಟ್ ಮಲ್ಪಲೆ ಎಡಮ್ಮ ಶೋಸ್ ಮಲ್ತೊಂದುಲ್ಲೇರು ಒಂದು ಆತೆ ಈಸಿದ ವಿಷಯ ಆತು ಎಡಮ್ಮ ಶೋಸ್ ಮಲ್ಪಂಡ ಯಾನ್ ಒಂದು ಶಾರ್ಟ್ ಫಿಲ್ಮ್ ಮಾಲ್ತ ರಿಲೀಸ್ ಮಾಡ್ದೆ ಐನ್ ಶೋಸ್ ಮಲ್ದ ಮತ್ತು ಎಡಮ್ಮ ಶೋಸ್ ಒಂದು ರೆಕಾರ್ಡ್ ಬ್ರೇಕಿಂಗ್ ಮಲ್ತೊಂದುಲ್ಲೇರು ಮಗಳು ಸೊ ಮಾತೆರ್ಲ ಬರುಡು ಸಪೋರ್ಟ್ ಮಲ್ಪಡು ಕುಡ್ಲದ ಒನ್ ಆಫ್ ದಿ ಟ್ರೆಂಡಿಂಗ್ ಟಾಪಿಕ್ ಮೊನಾಲಿಸಾ ಆವಡು. ಜೈ ಥ್ಯಾಂಕ್ ಯು. ಮೊನಾಲಿಸಾ ಇಸ್ ಇನ್ ಟ್ರಬಲ್ ಅನ್ನುವ ಒಂದು ಕಿರುಚಿತ್ರ ಏನಿದೆ ಈಗ ತುಂಬ ದೊಡ್ಡ ಸಿನಿಮಾವನ್ನೇ ನೋಡಿದ ಹಾಗೆ ಆಯಿತು. ಅದರಲ್ಲಿ ಹೀರೋಯಿನ್ ಪಾತ್ರ ಮಾಡಿರ್ತಕ್ಕಂಥವ್ರು ನನ್ನ ಮಗಳು ವಿನುತಾ ಸಿ ನಾಯಕ್ ಅಂತ, ಅವರ ತಾಯಿ ವಾಣಿಶ್ರೀ ಬಂದಿದ್ದಾರೆ. ವಾಣಿಶ್ರೀ ಹಾಗೂ ನಾನು, ನನ್ನ ಮಗಳು ಈ ಸಿನಿಮಾದಲ್ಲಿ ಬಹಳ ತುಂಬ ಚೆನ್ನಾಗಿ ಪಾತ್ರ ಮಾಡಿದ್ದಾಳೆ ಮತ್ತು ಇಡೀ ತಂಡ ಬಹಳ ಶ್ರಮಪಟ್ಟಿದ್ದಾರೆ, ಕಷ್ಟಪಟ್ಟಿದ್ದಾರೆ ಮತ್ತು ಆ ಒಂದು ತಂಡಕ್ಕೆ ಯಶಸ್ಸು ಸಿಗಲಿ ಅಂತೇಳಿ ಹಾರೈಸ್ತೇನೆ. ಮತ್ತು ಈಗಿನ ಒಂದು ಮಕ್ಕಳಿಗೆ ಮಾರ್ಕ್ಸ್ ಮುಖ್ಯ ಅಲ್ಲ, ಅದ್ರ ಜೊತೆಗೆ ಪ್ರೀತಿ ಕೂಡ ಮುಖ್ಯ ಅನ್ನೋದನ್ನು ಈ ಸ್ಟೋರಿಯನ್ನು ಬರೆದಂಥವರು ಬಹಳ ಚೆನ್ನಾಗಿ ಸಮಾಜಕ್ಕೆ ಒಂದು ಒಳ್ಳೆಯ ಸಂದೇಶ ಕೊಟ್ಟಿದ್ದಾರೆ. ಎಲ್ರಿಗೂ ಒಳ್ಳೆಯದಾಗಲಿ. ಥ್ಯಾಂಕ್ ಯು. ಸೂಪರ್ ಅಡ್ಡೆ ಆತನು ಫುಲ್ ಮೂವಿ ಸೂಪರ್ ರೆಡ್ ಅದನ್ನು ಜೋಕ್ಲ ಅಕ್ಲನೇ ಒಂಚಿ ಪ್ರತಿಭೆ ಇಪ್ಪುಂಡು ಅವೇ ನಮ್ಮ ತೂಡು ಪೇರೆಂಟ್ಸ್ ಆಗಿನಕಲು ಅವೇಕ್ ಸಪೋರ್ಟ್ ಮಲ್ಪೊಟ್ಟು ಬಂದು ಆ ಫಿಲ್ಮ್ ಒಂಜಿ ಧ್ವಜಪಾದ ಕೊಡ್ತೇವೆ. ಮಸ್ತ್ ಎಡ್ಡೆ ಆತನು ಭಾರಿ ಖುಷಿ ಆಂಡ್ ಯಂಗ್ಸ್ಟರ್ ನಾಕಲ್ಲಿ ನನ್ನ ನಾಕಲು ಉಮೇದು ಕೊಟ್ಟು ಬಂದು ಎಂಗ್ಲ ಮಾತಾಡಿ ಒಟ್ಟಾದ ಬೈದೀನಿ ಆ ಜವನರಿಗೆ ನಲ್ಲ ಎಡ್ಡೆ ಪಿಕ್ಚರ್ ಎಡ್ಡೆ ಸ್ಕ್ರಿಪ್ಟ್ ಬರೆದು ನಮ್ಮ ತುಳುನಾಡಿಗೆಡ್ಡೆ ಪುದರ್ ಕಂಡು ಬಂದು ಎನ್ನ ಆಕ್ಲಿನಕ್ಕೆ ಆಶೀರ್ವಾದ ಅಂಚಿನ ಸ್ಪೆಷಲ್ ಒಂದು ಪ್ರತಿಯೊಂದು ಇಲ್ಲಡಾಪಿನ ಒಂದು ಪ್ರತಿಯೊಂದು ಮನೆ ಕತೆ ಬಂದ್ಬಿಡ್ತಲ್ಲ ಅಂಚ ಮಾತ ಇಲ್ಲಡ್ಲ ಒಂದು ಪ್ರಾಬ್ಲಮ್ಸ್ ಉಂಡು ಒಂದು ಮುತಗಳು ಮಾತ್ರ ಇತ್ತು ಜಿಂದಿ ಈ ಲೆವೆಲ್ಡ್ ಕಲಿ ಕೂಡ ಅಂಚ ಉಂಡು ಎಂಗ್ಲ 16 ಜೋಕುಲು ಎಂಗ್ಲ ಅಪ್ಪನಾಗ ಈ ಪ್ರಾಬ್ಲಮ್ ಇತ್ತಿಜ್ಜಿ ಎಂಗ್ಲ ಪೆಟ್ಟೆ ತಿಕ್ಕೊಂದು ಇತ್ತೆ ಪೆಟ್ಟೆ ಕೊರ್ನ ಈ ಮೊನಾಲಿಸನ ರೆಡಿ ಆಯ್ಪಿನಿ ಟೀಕೆ ಯಾನು ಆರ್ಮಿಡ್ 30 ವರ್ಷ ಸರ್ವಿಸ್ ಮಲ್ತೇನೆ ಏಪ ತೂಪಿನೇ ಸ್ಟಿಕ್ಟ್ ದಿ ಓಡೊಂದು ಇತ್ತ ಸ್ಟಿಕ್ಟ್ ಆಪುಜಿ ಒಂಜಿ 2 ಜೋಕುಲು ಈಗ ಒಂಜಿ ಇಲ್ಲಡಿತ್ತಂಡ ನಮ್ಮ ಸ್ಟಿಕ್ಟ್ ದಿಯರೆ ಆಪಿನೇ ಇಜ್ಜಿ ಅಕ್ಲಿಗೆ ತಕ್ಕ ನಮ್ಮ ನಡೋಪಾಡ ಆಪುಂಡು ನಮ್ಮ ಜೋಕುಲು ಮಿತ್ತು ಬರೋಡ ಅಂಡ ಅವು ಅಂಚೆನೆ ಏನು ಮಾತ್ರೆಗಳು ಅವೇ ಬಂದ್ಪಿನಿ ನಮ್ಮ ಜೋಕುಲು ಪ್ರೀತಿ ಕೊರಲಿ ಅಲ್ಲಿ ಉಮೇದು ಕೊರಲಿ ಫಿಸಿಕಲಿ ಮೆಂಟಲಿ
ಯಾಕಂದ್ರೆ ರೆಡಿ ಮಲ್ಪಲ್ಲಿ ಸ್ಟ್ರಾಂಗ್ ಮಲ್ಪಲ್ಲಿ ಆತೆನ್ನ ಒಂಜಿ ಪ್ರಾರ್ಥನೆ ಎದ್ದನ ನೆಂಟ್ರಿ ಸೂಪರ್ ಅದು ಎಡ್ಡೆ ಸಿನಿಮಾ ಈ ಸಿನಿಮಾ ರಾಜ್ಯಾದ್ಯಂತ ಬಿಡುಗಡೆ ದಯಪಂಡ ಪ್ರತಿಯೊಂದು ಎಪ್ಪೆಮ್ಮೆಲ್ಲ ತೂಗೋಡು ಒಂದು ಸಿನಿಮಾನ ಜೋಕಲ್ಲ ಮಿತ್ತು ಮಾರ್ಕ್ಸ್ ಬಿರೋಡಿ ಪೋಗಲಿಂದ ಮಾಡ್ಕೊಂಡು ಒಂಜಿ ಸಂದರ್ಭಡು ಒಂಜಿ ಎಡ್ಡೆ ಸಿನಿಮಾ ಈ ಎಡ್ಡೆ ಎಂಗ್ಲ ಊರ್ದ ಜವನಿರಿ ಭಾರಿ ಖುಷಿ ಆಗೊಂದುಂಡು ಎಡ್ಡೆ ಸಿನಿಮಾ ಬೆಸ್ಟ್. ಇಟ್ ವಾಸ್ ವೆರಿ ಗುಡ್, ತುಂಬ ಚೆಂದ ಆಗಿದೆ. ಶಾರ್ಟ್ ಮೂವಿ ಅಂತ ಅನಿಸ್ಲಿಲ್ಲ, ರಿಯಲ್ ಮೂವಿ ಥರ ಅನಿಸ್ತು. ಸೊ ಅವರಿಗೆ ಮೂವಿ ಮಾಡೋಷ್ಟು ಕೆಪಾಸಿಟಿ ಇದೆ. ಆಲ್ ದಿ ಬೆಸ್ಟ್. ಎವ್ರಿ ಯೂತ್ ಶುಡ್ ವಾಚ್. ಸೊ ಯೂತ್ಗೆ ಬೇಕಾದ ಮೂವಿ ಆ್ಯಂಡ್ ಯೂತ್ಗಿಂತ ಜಾಸ್ತಿ ಪೇರೆಂಟ್ಸ್ ನೋಡಬೇಕು. ಸೊ ಪೇರೆಂಟ್ಸ್ ಏನಾಗಿದೆ ಅವರ ಟ್ರೆಡಿಷ್ನಲ್ ಮೆಥಡಲ್ಲಿ ಬೆಳೆದಿದ್ದಾರಲ್ಲ, ಸೊ ಈಗದ ಯೂತಿದ್ದು ಅಂಡರ್ಸ್ಟ್ಯಾಂಡಿಂಗ್ ಏನು ಇರೋದಿಲ್ಲ. ಸೊ ಪೇರೆಂಟ್ಸ್ ನೋಡಿದರೆ ಅವರಿಗೆ ಅವರ ಮಕ್ಕಳ ಜೊತೆಗೆ ಹೇಗೆ ಇಂಟ್ರಾಕ್ಟ್ ಆಗಬೇಕು, ಈಗ ಮೋಸ್ಟ್ಲಿ ಇಟ್ಸ್ ಲೈಕ್ ಫ್ರೆಂಡ್ ಟು ಫ್ರೆಂಡ್ ಇರಬೇಕು. ಸೊ ಆ ಮೆಸೇಜ್ ತುಂಬ ಬ್ಯೂಟಿಫುಲ್ ಆಗಿ ಕನ್ವೆ ಮಾಡಿದ್ದಾರೆ. ಸೊ ಎಲ್ಲ ಪೇರೆಂಟ್ಸ್ ನೋಡ್ಕೊಳ್ಬೇಕು, ಅವರ ಮಕ್ಕಳ ಜೊತೆಗೆ ಬಂದು ನೋಡಿ ಅಂತ ಹೇಳ್ತೇನೆ. ಆಲ್ ದಿ ಬೆಸ್ಟ್. It's a very good movie and Brundavan Shetty, his efforts are really good and he has given us a message how to parent our kids. Thank you so much. ಮೊನಾಲಿಸಾ ಶಾರ್ಟ್ ಮೂವಿ ಭಾರಿ ಫುಲ್ಲದ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ. ಪರ್ಟಿಕ್ಯುಲರ್ ನವೀನ್ ಶೆಟ್ಟಿ ಪ್ರೊಡ್ಯೂಸ್ ಮಾಡ್ತಾರೆ, ಬಟ್ ಪ್ರೊಡ್ಯೂಸರ್ ಮಾಡ್ತಿಲ್ಲ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ಮಾಡ್ತಾರೆ. ಅಂದರೆ ನಾನು ಬೃಂದಾವನ್ ಶೆಟ್ಟಿನ ಆ್ಯಕ್ಟಿಂಗ್ ಇತ್ತು ಅಲ್ಲ ಬೃಂದಾವನ್ ಶೆಟ್ಟಿ ಇಂಚು ನಲ್ಲ ಒಂಚೂರು ಆ್ಯಕ್ಟಿಂಗ್ ಜಾಸ್ತಿ ಬೋಡಿತ್ತು. ನಾನು ನೆಕ್ಸ್ಟ್ ಫಿಲ್ಮ್ ವೀಡಿಯೋ ಬರೋದು ಚಾನ್ಸ್ ಕೊಡ್ದು ఒక ಸಾಂಗ್ಸ್ ಆಡು ಬ್ಯಾಕದ ಬಾಕಿ ಪೂರ್ವ ವಿಷಯ ಟೋಟಲಿ ಭಾರಿ ಸೂಪರ್ ಸಂದೇಶ ಒಂದು ಎಡ್ಡೆ ಮೆಸೇಜ್ ಕೊಡ್ತಾರೆ. ಇತ್ತದ ಪ್ರೆಸೆಂಟ್ ಪೊಸಿಷನ್ ಏನಿನ ಆ ಒಂದುಂಟು ಗೊತ್ತಾಪಣತೆ ಎಲ್ಲೆಲ್ಲಿ ವಿಷಯ ಬೋಡಾಪಿನ ಬರ್ಚಾಂದಕ್ಕೆ ನಮ್ಮ ಅನುಭವ ಇರಲಿಲ್ಲ. ಈತ ಒಂದು ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ಭಾರಿ ಖುಷಿ ಪಬ್ಲಿಕ್ಗೆ ಭಾರಿ ಒಂದು ಎಡ್ಡೆ ಒಪಿನಿಯನ್ ತಿಕ್ಕೊಂಡು ಖಂಡಿತ. ಥ್ಯಾಂಕ್ ಯು. ಭಾರಿ ಸೂಪರ್ ಆಯ್ತು. ಸೌಂಡು ಮ್ಯೂಸಿಕ್ ಪೂರ ನವೀನ್ ಶೆಟ್ರನ ಮಗನ ಪೂರ ಟೀಮ್ ಭಾರಿ ಎಡ್ಡೆ ಮಂತದೆ ಭಾರಿ ಶೋಕ್ ಆಗ್ತದೆ. ಮಾತ್ರ ಪೂರ ಸೆಟ್ಟಿಂಗ್ ಪೂರ ಪಾತೆರ್ನ ವಾಯ್ಸ್ ಪೂರ ಭಾರಿ ಶೋಕ್ ಆಗ್ತದೆ. ಭಾರಿ ಶೋಕದ ಮೂವಿ ಮಾತೆ ಇಲ್ಲ ನಡಪುನ ಸ್ಪೆಷಲ್ ಅವೆ ಮಾತೆ ಇಲ್ಲ ನಡಪುನತೆ ಜೋಕಲ ಮಿತ್ತ ಸ್ಟ್ರೆಸ್ ಪಾಡ್ದು ಪಾಡ್ದು ಅವು ಅವಡು ಇಂದ ಅವಡು ಎನ್ನ ಮಗ ಲಂಚ ಅವಡು ಇಂಚ ಅವಡು ಎಡ್ಡೆ ಕತೆ ಎಡ್ಡೆ ಭಾರಿ ಶೋಕದ ಒಂಜಿ ಸಿನಿಮಾ ಎಡ್ಡೆ ಒಂಜಿ ಇತ್ತದ ಜನ್ರೇಷನ್ ಬೋಡಾಪಿನ ಅಂಚಿನ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ. ಬೊಕ್ಕ ಓವರಲ್ ಆ್ಯಕ್ಟಿಂಗ್ ಕ್ಯಾಮರಾ ವರ್ಕ್ ಮ್ಯೂಸಿಕ್ ವರ್ಕ್ ಬರೋ ಮಸ್ತ್ ಶೋಕ ಆತಂಡೆ. ಫಸ್ಟ್ ಅವಲ್ಲಿ ಇತ್ತದ ಜನ್ರೇಷನ್ ಪೇರೆಂಟ್ಸ್ ತೂಡಾಯಿನಂಚಿನ ಮೂವಿ ಜನ್ರೇಷನ್ ಜನಜಿದಕ್ಲ ಕಾನ್ಸೆಪ್ಟ್ ಪ್ರೆಸೆಂಟೇಷನ್ ಪರ್ಫಾರ್ಮೆನ್ಸ್ ಸೂಪರ್ ಆತಂಡ ಎಡ್ಡೆ ಪ್ರಯತ್ನ ಮತ್ತು ಸಂದೇಶ ಐಟೇ ಉಂಡತ್ತ ಎಡ್ಡೆ ಸಂದೇಶ ಕೊಡ್ತಾರೆ ಲಾಸ್ಟಿಗೆ ನಮ್ಮ ಇಂಚಿನ ಬೇತೆ ಹಿಡಿದಿತ್ತ ಸಮಥಿಂಗ್ ಸೆಕ್ಷುವಲ್ ಹ್ಯಾರಸ್ಮೆಂಟ್ ಆ ಟೈಪ್ ಎಂಜಿನ ಉಪ್ಪೊಂದು ಬಟ್ ಇದು ಎಜುಕೇಷನ್ ಸಂಬಂಧಪಟ್ಟದನ್ನ ಎಡ್ಡೆ ಮೆಸೇಜ್ ಕೊಡ್ತೀರಿ ಭಾರಿ ಎಡ್ಡೆ ಆತಂಡ. ಚೆನ್ನಾಗಿತ್ತು ಮೂವಿ. ಎಲ್ಲ ಪೇರೆಂಟ್ಸ್ ಮಸ್ಟ್ ನೋಡಲೇಬೇಕಾದದ್ದು. ಆಲ್ ದಿ ಗ್ರೂಪ್ಗೆ ಆಲ್ ದಿ ಬೆಸ್ಟ್. ಇದೊಂದು ಒಳ್ಳೆ ಮೆಸೇಜ್ ಕೊಟ್ಟಿದೆ ನಮ್ಮ ಯುವಜನರಿಗಿರ್ಬೋದು, ಪೇರೆಂಟ್ಸಿಗಿರ್ಬೋದು, ನಮಗೆ ಟೀಚರ್ಸಿಗೆ ಸಹ ತುಂಬ ಪ್ರೆಷರ್ ಹಾಕಬಾರ್ದು, ಮಕ್ಕಳನ್ನು ಪ್ಲೆಷರಲ್ಲಿ ಬೆಳೆಸಬೇಕಂತ ಮೆಸೇಜ್ ಕೊಟ್ಟಿದೆ. ಇಷ್ಟು ಚಿಕ್ಕ ಪ್ರಾಯದಲ್ಲಿ ಬೃಂದಾವನ್ ಇಷ್ಟು ಒಳ್ಳೆ ಮೂವಿ ಮಾಡಿದ್ದಾನೆ. ಐ ವಿಶ್ ಆಲ್ ದ ಬೆಸ್ಟ್ ಟು ಅವರ್ ಕಿಡ್ ಬೃಂದಾವನ್. ಮೊನಾಲಿಸಾ ಇದು ಟ್ರಬಲ್ ಭಾರಿ ಶೋಕದ ಒಂದು ಶಾರ್ಟ್ ಫಿಲ್ಮ್. ಪ್ರಯತ್ನ ಒಂಜಿ ಟೀಮ್ ವರ್ಕ್ ಒಂಜಿ ಎಡ್ಡೆ ಮಲ್ದೇರು ಬಕ್ಕ ಎಡಿಟಿಂಗ್ ಅವಾರ್ಡ್ ಟೋಟಲ್ ಒಂಜಿ ಟೀಮ್ ವರ್ಕ್ ಒಂಜಿ ಸೂಪರ್ ಮಲ್ದೇರು ಬಕ್ಕ ನವೀನ್ ಶೆಟ್ರ್ ಸರ್ ನಂಜಿ ಬಕ್ಕ ಮಹೇಂದ್ರ ಜೈನ್ ದೇವ್ ಮಸ್ತ್ ಜನ ಕಲಾವಿದರು ಭಾರಿ ಶೋಕುಡು ಒಂಜಿ ಆ್ಯಕ್ಟ್ ಮಲ್ದೇರು ಒಂಜಿ ಎಡ್ಡೆ ಫಿಲ್ಮ್ ತೂಯಿಲಕ್ಕಲಾಂಡ್ ಪೂರೆಲ್ಲ ಸಪೋರ್ಟ್ ಮಲ್ಪೋಡು. ಥ್ಯಾಂಕ್ ಯು. ಯಂಗ್ಸ್ಟರ್ ನಕಲ್ ಮಲ್ದಿನ ಅಂಚಿನ ಒಂದು ಬ್ಯೂಟಿಫುಲ್ ಟೆಲಿಫಿಲ್ಮ್ ಅಂತ ಪನ್ಪುನ ಹಿಡಿದಿಲ್ಲ ಮಸ್ತ್ ಪೊರ್ಲದು ಮುಡಿತೇರೆ ಆ್ಯಂಡ್ ಆಲ್ರೆಡಿ 2 ಸರ್ತಿ ಬಂದು ಬತ್ತೆ ಅವೇ ರಿಪೀಟ್ ಆಗ್ಬಿಡುತ್ತೆ. ಸೋಷಿಯಲ್ ಮೀಡಿಯಾ ತೂಂದು ಉಪ್ಪು ಮಾತಾಡಲ್ಲ ಡಿಜಿಟಲ್ ಮೀಡಿಯಾದ ಮಾರ್ಕೆಟ್ ಇಂಚೆ ಗ್ರಾಫ್ ಡೌನ್ ಒಂದು ಬಂದಾಗ ಒಂಜಿ ಗ್ರಾಫ್ ಲಿಫ್ಟ್ ಮನ್ಪರೆ ರವೋಡಿಗೆ ಯೂಟ್ಯೂಬ್ ದಕ್ಲಿಗೆ. ಸೊ ಎಗೇನ್ ಜವನೇರ್ನೊಂಜಿ ಪರ್ಟಿಕ್ಯುಲರ್ಲಿ ಟೀಮ್ ಒಟ್ಟು ಸೇರಿದು ಮಲ್ದಿನಂಚಿನ ಒಂದು ಶಾರ್ಟ್ ಮೂವಿ ಆ್ಯಂಡ್ ಶಾರ್ಟ್ ಮೂವಿ ಟೆಲಿ ಮೂವಿಂದ ಬನ್ನೊಳ್ಳಿ 45 ಮಿನಿಟ್ಸ್ ಬರ್ತೀನಿ ಟೆಲಿ ಮೂವಿಂದ ಕನ್ಸಿಡರ್ ಮಾಡ್ಕೊಳ್ಳಿ ಆ್ಯಂಡ್ ಥಿಯೇಟ್ರಿಕಲ್ ಫೀಲ್ ಕೊರ್ನಂಚಿನ ಟೆಲಿ ಮೂವಿ ಆಫ್ಟರ್ ಲಾಂಗ್ ಟೈಮ್ ಆ್ಯಂಡ್ ಎಗೇನ್ ನನ್ನ 2 ದಿನ ಶೋಸ್ ಉಂಡು ಮಾತೆರ್ಲ ಬತ್ತದು ಹೊಸತ್ತು ಟ್ಯಾಲೆಂಟ್ ದಾದಾನ ಮನ್ಪುನ ನಮ್ಮ ಆಬ್ವಿಯಸ್ಲಿ ತುಳುನಾಡದಕ್ಕೆ ಬೆರಿ ಬಿಡುದು నేను ಸಪೋರ್ಟ್ ಮನ್ಪುಡು ಕನ್ನಡ ಮಲ್ದಿರೋಲ್ಲ ಇಡೀ ರಾಜ್ಯಕ್ಕೆ ಸೌಂಡ್ ಮನ್ಪುರ ಅಂಚಿನದು ಆ್ಯಂಡ್ ಮಾತೆರ್ಲ ಬದು ತೂದು నేను ಸಪೋರ್ಟ್ ಮಾಡ್ಕೊಡೋದಕ್ಕೆ ಅನುಕೂಲ. ಭಾರಿ ಶೋಕ ಆತನ ಮೂವಿ. ಫಸ್ಟ್ ಅಟೆಂಪ್ಟ್ ಮಸ್ತ್ ಶೋಕ್ ಮಲ್ದೇರು. ಐ ಥಿಂಕ್ ಮೆಸೇಜ್ ಎಡ್ಡೆ ಉಂಡು. ಇವನ್ ಪೇರೆಂಟ್ಸ್ ಸ್ಟೂಡೆಂಟ್ಸ್ ಎವ್ರಿಥಿಂಗ್ ಸುಸೈಡ್ ಅಟೆಂಪ್ಟ್ ಮಸ್ತ್ ಅವೊಂದುಂಡಿತ್ತೆ ಬಟ್ ಅಕ್ಲಿಗೆ ಪ್ರೆಷರ್ ಅವೊಂದುಂಡು ಸ್ಟ್ರೆಸ್ ಅವೊಂದುಂಡು ಪೇರೆಂಟ್ಸ್ ಪ್ರೆಷರ್ ಪೂರ ಸೈಡ್ ಪ್ರೆಷರ್ ಸೊ ಅವೆಂದು ಎತ್ತೊಂಡ್ರೆ ಬಟ್ ಅಪ್ಪು ಥಿಂಕ್ ಮಲ್ಪೋಡು ಆ ರೀತಿ ಐಟ್ ಮೆಸೇಜ್ ಬಂದುಂಡು ಗುಡ್ ಫಾರ್ ದಿಸ್. ನಮಸ್ಕಾರ. ತುಳುನಾಡದ ಮಾತ ಪೆರ್ಮೆದ ಕಲಾಭಿಮಾನಿ ದೇವರಲ್ಲಿ ಈಗ ಬೊಂಬಾಟ್ ಸಿನಿಮಾ ಬೊಂಬಾಟ್ ಅದು ಬರೋಂದ್ರು ಸೂರಜ್ ಭಾಯ್ನ ಬ್ರದರ್ ಓಲಾ ಸಿನಿಮಾ ಉಂಡ ಅವಳು ನಮ್ಮ ಸೂರಜ್ ಭಾಯ್ ಉಳ್ಳೇರು ಬೊಂಬಾಟ್ ಸಿನಿಮಾ ಉಂಡು. ಸೊ ಫಸ್ಟ್ ಆಫ್ ಆಲ್ ಪನ್ಬೇರು ಕ್ಯಾಮರಾ ಪನ್ಪುನ ಸತ್ಯ ಪನ್ಪುಂಡು ಆ ಕ್ಯಾಮರಾ ಎತ್ತಿನ ಏರು ಮಾತ ತೂಂದುಲೇರ ಒಂದು ಎಲ್ಲಿಯ ಪ್ರಯತ್ನ ಇಲ್ಲಿಯ ಜವನೀರು ಸೇರೊಂದು ನವೀನ್ ಶೆಟ್ಟಿ ಪನ್ಪುನ ಅಡ್ವೊಕೇಟ್ ಅರ್ನ ಮಗಕ್ಕೆ ಒಂದು ಅವಕಾಶ ಕೊರಡು ಪನ್ಪು ಬೃಂದಾವನ್ ಶೆಟ್ಟಿ ಬಾರಿ ಪೊರ್ಲ ಕಂಡ ಡೈರೆಕ್ಷನ್ ಅಂಚನೆ ಶ್ರೇಯಸ್ ಪನ್ಪಿನ ಸ್ಕ್ರಿಪ್ಟ್ ರೈಟರ್ ಬಾರಿ ಪೊರ್ಲ ಕಂಡದ ಒಂಜಿ ಟೀಮ್ನು ಬರ್ತೊಂದು ಎಂಕ್ಲ ಒಂಜಿ ಕಾಲ್ ಬರ್ತುಂಡು ಫಾದರ್ನ ರೋಲ್ ಉಂಡು ಮಲ್ಪೊಳ್ಳಿ ಎಲ್ಲಿಯ ರೋಲ್ ಅಂಡಲ್ಲ ಇಂಕೊಂಚ ಇಲ್ಲಿ ಅವಕಾಶ ಕೊಡ್ತೇವೆ ಸುಮಾರು 4 ವರ್ಷ ನಾನು
ಬಣ್ಣ ಪಾಡಂದ ಒಂಜಿ ಅವಕಾಶ ಕೊಡ್ನೇಕ್ ಮಸ್ತ್ ಥ್ಯಾಂಕ್ಸ್ ಆ್ಯಕ್ಚುಲಿ ಭಾರಿ ಪೊರ್ಲ ಅయింది ಹೆಂಗೆ ಒಂಜೇ ಮನಸ್ಸು ಬೇಜಾರಾಯಿನ ಬಣ್ಣ ಒಂದು ಶಾರ್ಟ್ ಮೂವಿ ಬಿಡ್ದು ಮೂವಿ ಆತಲ್ಲಿ ಮೂವಿದ ಒಂಜಿ ಆತು ಪೊರ್ಲದ DOP ಆತು ಪೊರ್ಲದ ಒಂಜಿ ವಿಜುವಲೈಸೇಷನ್ ಭಾರಿ ಪೊರ್ಲದ ಒಂಜಿ ಮೆಸೇಜ್ ಕೊಡ್ತೇರು ಒಂದು ಮೆಸೇಜ್ ರೀಚ್ ಆಗೋಡು ದಯಮಾಲ್ತದು ಐನಾತ್ ಬೇಗ ಐನಾತ್ ಜನ ಬಲೆ ಎಂಕ್ಲ ನನ್ನ ಶಾರ್ಟ್ ಮೂವಿಗೆ ಬಂದಾತು ನನ್ನ ಬರ್ಪಿನ ಬೇರೆ ಬೇರೆ ಮೂವಿ ಉಂಡು ಲೈಕ್ ಮಾತ ಸಪೋರ್ಟ್ ಮಲ್ಪುಲೆ ಅಂಚದಪ್ಪನಾಗ ಐನಾತ್ ಜಾತ್ ರೀಚ್ ಆಗೋಡು ನನ್ನ ರಡ್ದಿಂತ ಶೋ ಉಂಡು ಎಲ್ಲ ನಾಲೇರ್ದು ಐನೇರ್ದು ಆಜೇರ್ದೇಲು ಅಂಚನೆ ಸಂಡೆಲ್ಲ ಉಂಡು ಸೊ ಆಂಡ ಒಂದಿನ ಪಿರಾ ಎಂಕುಲು ಪಾರ್ಟ್ ಟ್ರೈ ಮಲ್ಪ ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ಸ್ ಅ ಲಾಟ್ ಫಾರ್ ಬೊಂಬಾಟ್ ಸಿನಿಮಾ ಬೊಂಬಾಟ್ ಎಸ್ ತುಯರತೆ ಒಂದು ಮೋನಾಲಿಸಾ ಇನ್ ಟ್ರಬಲ್ ಬಂದ್ಪುನಂಚಿನ ಕನ್ನಡ ಟೆಲಿಫಿಲ್ಮ್ ತೂದು ಬತ್ತಿನಂಚಿನ ಆಡಿಯನ್ಸ್ನ ಪಾತೆರ ಭಾರತ್ ಸಿನಿಮಾಸ್ ರಡ್ಡು ಶೋ ಇತ್ತು ರಡ್ಲ ಫುಲ್ ಪ್ಯಾಕ್ ಆದಿತ್ತು ತುಯಿನಂಚಿನ ಆಡಿಯನ್ಸ್ನ ಮನಸ್ಸು ಒಂಜಿ ಭಾವನೆಯನ್ನು ಪತ್ತೊಂದು ಪಿದೈ ಬತ್ತೀರು ಒಂಜಿ ಎಡ್ಡೆ ಸಂದೇಶ ಪತ್ತೊಂದು ಬತ್ತೀರು ಅಕ್ಕನ ಬಾಯಾರ ನಿಕುಲವೇನು ಕೇಂಡರು ಒಂದು ಇನ್ನಿತ್ತ ವೀಡಿಯೋ ಆದಿತ್ತು ವೀಡಿಯೋ ಇಷ್ಟ ಆದಿತ್ತು ವೀಡಿಯೋ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ವೀಡಿಯೋ ಕೂಡ ಒಂಜಿ ಕಲಾವಿದರೊಟ್ಟಿಗೆ ಸಂದರ್ಶನದೊಟ್ಟಿಗೆ ರಿವ್ಯೂದೊಟ್ಟಿಗೆ ಹೋಮ್ ಟೂರ್ದೊಟ್ಟಿಗೆ ನಿಖಿಲಂತರ ವರ್ಪೆ ಅಡೆಮುಟ್ಟ ತೊಂದು ಪ್ಲೇ ಬೊಂಬಾಟ್ ಸಿನಿಮಾ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್